Hi guys, welcome back to my YouTube channel. 1, 2, 3, 4. ಸೊ ಒಂದು ವ್ಲಾಗ್ ತೂಯಾರಂದ್ರೆ ನಾನು ಕಂಟಿನ್ಯೂಷನ್ ವ್ಲಾಗ್ ನೆಕ್ಸ್ಟ್ ಪಾಡಿದ್ದೀನಿ ನಾನು ಒಲೆಯನ್ನು ತಗೊಂಡು ಸೊ ಎತ್ತೆ ಬಾಲೆಗೆ ಮೀ ಪಾಯರುಂಡು ಎಣ್ಣೆ ಪೂಜೆನ ಕೊರ್ಚಿಂದ ಆಪಣಾಗ ಅಂತ ತೆಮ್ಮಂತ ತೆಮ್ಮ ಮೀಪಾಯಿ ಜಿಂಡಲ ಇಲ್ಲ ಸೊ ಪೂಜೆ ಪೂಜೆ ಕೊಂತಾಂಡಲ್ಲ ಮೇಕ್ ಮೀಪಾಗ ಬಂದು ಸೊ ಪೂರ ಚಲ್ಲ ಪಿಲ್ಲಿ ಉಂಟು ಪೂರ ಎತ್ತೆ ಗಿಫ್ಟ್ ಓಪನ್ ಮಾಡ್ತೀನಿ ಮಾತ್ರ ಅಂತ ಚಲ್ಲ ಪಿಲ್ಲಿ ಅದು ಪೂರ ಒತ್ತರ ಮಾಡ್ತಿದ್ದೀವಿ ಫ್ಯಾನ್ ಚುಟ್ಟು ಆಡು ಐದು ಬುಕ್ ಕ್ಲೀನ್ ಮಾಡ್ಕೊಡು ಬುಕ್ ಪಾಯಸ ಮಾಡ್ತದೆ ತುಕ್ಕ ಜಾಪುಣ ಬಂದು ಬಯ್ಯಾಡು ದಾದ ಪೂರ ಹಾಪುಣ ತುಕ್ಕೈನಿ ಸೊ ವೀಡಿಯೋ ಬ್ಲಾಗ್ ತೂ ಒಂದು ಪೂರ ಓಕೆ ಸೊ ಯಾನೆನ್ನೆ ಫುಲ್ ಬಾಲೆನ ಮೀ ಪಜ್ಜೆ ಪುಡ ಅದು ಬೊಕ್ಕ ಇಲ್ಲದ ಬೇಲೆ ಮಲ್ಪುಡು ಒಂದು ಎಣ್ಣೆ ಫುಲ್ ಕ್ಲೀನ್ ಮಲ್ತದ ಬೊಕ್ಕ ದಾದಾಂಡ ಸ್ಪೆಷಲ್ ಮಲ್ಪುಗಾಂದು ಬಟ್ ಬಾಲೆಗ್ ಜೋರು ನಿದ್ರೆ ಬಾರೋ ಉಂಟು ಮೀ ಅಂದೇನೆ ಜೆತ್ತೆ ಬೊಕ್ಕ ಎಂಕುಲ ಕಾಂಡೆ ರಾತ್ರಿ 1 ಗಂಟೆ ಮುಟ್ಟ ಆತಂಡು ಹಸ್ಬೆಂಡ್ ವಿಶ್ ಮಲ್ತಂತೆ ಸ್ಟೇಟಸ್ ಪೂರ ಪಾಡ್ದಂತೆ ಲೇಟ್ ಆಗ್ತಂಡು ಬೊಕ್ಕ ಕಾಂಡೆ ಇಂಕ ಎಚ್ಚರಿಕೆ ಆತಿನಲ್ಲ ಒಂತೆ ಬೇಗ ಆತಂಡು 7 ಗಂಟೆ 6:45 7 ಗಂಟೆಗೆ ಆತಂಡು ಅಂಚಾದ ಹಿಂಗೆ ಒಂತೆ ತರೆ ತಿರ್ಗಿಲ ಕಾವಂತುಂಡು ನಿದ್ರೆಲ್ಲ ಒಯ್ತುಂಟು ಮಸ್ತ್ ಒಂಥರ ತರೆ ಒಂಥರ ದಾದನ ಒಂಥರ ಫೀಲ್ ತರೆ ತಿರ್ಗ್ಲಕ್ಕನೆ ಫೀಲ್ ಆತಂಡು ಸೊ ಅಂಚಾದ ಬಾಲೆನ್ ಜೆಪುಡಾದ ಯಾಲ್ನೊಂತೆ ಜೆಪ್ಪೆ ಜೆತ್ತದ ಬೊಕ್ಕಂತೆ ಒಂದು ಬೇಲೆ ಪೂರ ದಾದುಂಡು ಅವೇನು ಕಂಪ್ಲೀಟ್ ಮಲ್ಪೊಡು ಸೊ ತುಕ್ಕ ವೀಡಿಯೋ ದಾದ ಆಪುಣ ಒಂದು ಸೊ ಗೈಸ್ ಪಾತ್ರೆಂದು ಹೇರ್ನ ಬೇಳೆ ದಾಲ್ ಹಾಕಿನಿದ್ದು ಕುಂಟ ಅದನ್ನು ಬೇಳೆ ಹಾಕಿಂದು ನಾನು ಜಿತ್ತಿನ ಒಂಬಾರೆ 10 ಗಂಟೆ ಜಿತ್ತಿನ ಹಾಲು 11 ಪದ್ರದು 11 ಮುಕ್ಕಾಲು ಆನಾಗಲ್ಲ ಹಾಕಿದ್ವಿ ದಾಲ ಬೇಳೆ ನನ್ನ ಹಂಚಿಟ್ಟು ಬರೋಣ ಹಾಕಿದ್ವಿ ಯಾಕಂದ್ರೆ ಹೊಡಿಬೋದು ಫುಲ್ಲು ಎಂದು ತಪ್ಪು ಐದು ಪಾಡನ್ನು ಗೊತ್ತಾಗ್ತಿದ್ವಿ ಐದು ಅದಕ್ಕಂದ ಇತ್ತ ಮೂಲಿತ್ತೆ ಹೊಸ ಮಲ್ಪುನಿ ಬೊಕ್ಕ ಕುಂಟಾಲ್ದನೇನೆ ಬೊಕ್ಕ ಜೆತ್ತಿ ಬೊಕ್ಕ ಮಲ್ಪುನಿ ಕಂಡೆ ಬೊಕ್ಕ ಪಾಯಸ ಎಲ್ಲ ಮಲ್ಪರುಂಡು ವೇಪ ಮಲ್ಪುನ ಗೊತ್ತುಚ್ಚಿ ಹೂವುದು ಬಯ್ಯಡಾನೆಲ್ಲ ಮಲ್ಪೊಡು ಬೊಕ್ಕ ಫಸ್ಟ್ ಪೂರ ಗಡವು ಕೊರ್ದು ಬೊಕ್ಕ ಫುಲ್ ಕ್ಲೀನಿಂಗ್ ಮಲ್ತದ್ದು ಬೊಕ್ಕ ದಾದಾಂಡಲ್ಲಿ ಇಟ್ಕೊಂಡು ಬ್ಲಾಗ್ ಕಂಟಿನ್ಯೂ ಮಾಡ್ತದೆ ಸೊ ಬಾಲೆಗ್ ಪೂರ ಬಡವು ಕೊರ್ದು ನಾನಂತೆ ಕ್ಲೀನಿಂಗ್ ಮಲ್ತಿದ್ದು ಈಗ ಒಂತೆ ಬಂದೆನ್ನೆ ಬಟ್ ಇಂಕ ದಾದನ ತರೆ ಬೇನೆ ಸ್ಟಾರ್ಟ್ ಆಂಡ್ ಏಪಲ ತರೆ ಒಂತೆ ನಿದ್ರೆ ಮಲ್ತಿಲ್ಲ ಅಕ್ಕಿ ಬೊಕ್ಕ ಒಂಥರ ಫ್ರೆಶ್ ಫೀಲ್ ಆಪುಂಡು ಬಟ್ ದಾದನ ಆನಿ ಹಸ್ಬೆಂಡ್ನ ಬರ್ಡೇ ದಾನಿ ಇಂಕ ತರೆ ಫುಲ್ಲು ಕುತ್ತೊಂದಿತ್ತುಂಡು ದಾದಂದು ಗೊತ್ತುಜ್ಜಿ ಬಾಲೆಲ್ಲ ಒಂತೆ ತೂವೊಂದಿತ್ತೆ ಇಜಿನ ಒಂತೆ ಜೆಪ್ಪರಾಂಡಲ ಜೆಪ್ಪಲಾಂಡಿತ್ತೆ ಬಾಲೆ ಎಪ್ಪುನ ಆಡ್ದವರ ಜೆಪ್ಪರ ಆಪುಜಾತ ಏತು ಪಂಡಲ್ಲ ಬಾಲೆನ್ ತೂವೊಂದೆಪ್ಪುಡು ಆಪುಂಡು ಇತ್ತೆ ಬಾಲೆ ಅಪ್ಪೆ ಬೊಕ್ಕ ಬಾಲೆನ್ ತೂವೊನ್ನ ಜವಾಬ್ದಾರಿ ಆತ ಅಂಚ ಸೊ ಇಂಕ ತರೆ ಫುಲ್ಲು ಕುತ್ತೊಂತುಂಡು ಬೊಕ್ಕ ನಾಲಾರೆ ಕಾನಾಗೇನ ಇಂಕ ದಾದನ ತರೆ ತಡ್ಪರನೆ ಶೆಡ್ಪುನ ಜೋರ ಆಂಡ್ ತರೆ ಶೆಡ್ಪುನ ಇಂಕ ತಡೆ ತೊಂಡ್ರೆನೆ ಆಯ್ಜಿ ಬೊಕ್ಕ ಹಸ್ಬೆಂಡ್ ಕಾಲ್ ಮಲ್ತ್ ಬೇಗ ಬರ್ರೆ ಪಂಡೆ ರೇಪಣೆ ಬಾಲೆನ್ ಪತ್ತೊಂಡು ಹಿಂಗೆ ಮೇಂಟೈನ್ ಮಲ್ಪರ ಆಯ್ಜಿ ಬೊಕ್ಕ ಇಂಕ ತರೆ ಕುತ್ತು ನೆಟ್ಟು ಸೊ ಅಂಚ ಬೇಗ ಬರ್ರೆ ಪಂಡೆ ಪಾಪ ಬೇಗ ಬತ್ತೇರು ಹಿಂಗೋಸ್ಕರ ಬತ್ತದ ಬಾಲೆನಂತೆ ಗೊಬ್ಬ ದಾಯನೊಟ್ಟಿಗೆ ಕುಲ್ದು ಬೊಕ್ಕ ಇಂಕ ತರೆಗ್ ವಿಕ್ಸ್ ಪೂರ ಪಾಡಿಯರು ವಿಕ್ಸ್ ಪೂರ ಪೂಜಿಯರು ನರೆಗ್ ಕೇರ್ ಮಲ್ಪೊಡಿತ್ತಂಡು ಬರ್ಡೇ ದಾನಿ ಬಟ್ ಆರು ಇಂಕ ಕೇರಿಂಗ್ ಮಲ್ತೇರು ಸೊ ಬ್ಲಿಸ್ ಫೀಲ್ ಆಂಡೆ ಆರ್ನ ಬರ್ಡೇಗೆ ಯಾನ್ ಆರೆಗ್ ಕೇರಿಂಗ್ ಮಲ್ಪೊಡಿತ್ತಂಡು ಪಂಡಾರೆಗ್ ದಾದ ಪೂರ ಬೋಡ ಅವೇನು ಮಲ್ಪೊಡಿತ್ತಂಡು ಬಟ್ ಇಂಕ ದಾದನ್ನ ತರೆ ಕುತ್ತು ನೆಟ್ಟ ಆಯ್ಜಿ ಸೊ ಬೊಕ್ಕ ಹಸ್ಬೆಂಡ್ ಬತ್ತದಾದ ಅಂತೆ ಬೊಕ್ಕ ದಾದಂಡಲ್ಲಿ ಚಿಪ್ಸ್ ಕನಲೆ ಪಂಡೆ ಸೊ ಅಂಚಾದ ಕುಡ ಕೈಕಂಬಪ್ಪೋದು ಚಿಪ್ಸ್ ಪೂರ ಕನತೇರು ಸೊ ಅವೇನಿತ್ತು ತಿನ್ಪೆ ದಾದ ಬರ್ಡೇ ಬಾಯ್ ಚಿಪ್ಸ್ ಉಡಿ ಸುಧಾರ್ತೀರು ಅಯ್ಯ ಅಪ್ಪನ ಬಂಜಿದಾರ ತಿಂಡ್ರಿದ್ದ ತರೆಟ್ ಬೇನತ್ತ ಬಂದಿದ್ದಾರ ಅಂದ ಪ್ಯಾಂಪಸ್ ಹೊತ್ತದ ಬಾಲಿಗೆ ಫೋಕಸ್ ಆಗ್ತದೆ ಆಮ್ಲೆಟ್ ಕನ ಇದ್ದೀರಿ ಏರ ಸೈದಿನ ಮೋನೆ ನೆಟ್ಟುಂಟು ಸೈದಿನ ನನ್ನ ಮೋನುಂಡು ಐಟೆ ಆಮ್ಲೆಟ್ ಕನ ಇದ್ದೀರಿ ಅವತ್ತಿ ಮೂರು ತೋಲೆಗೆ ಏನ ಸುಧಾರದ ಚಂದ್ರಶೇಖರ್ ಶೆಟ್ಟಿಗೆ ಫಸ್ಟ್ 500 ರೂಪಾಯಿ ಬ್ಯಾಟ್ರಿ ಉಂಟು
ಏತ್ಲ ಪಾಡೋಲಿ ನಿಕ್ಲಿ ಎತ್ತಿನ ಪಾಡೋಡ ಐಟು ಪೂರ ಈತು ಪಾಂಡ ಒಟ್ಟಿಗೆ ಈತು 1 ಲಕ್ಷ ಆಪುಂಡು. 500 200 1,000 100 ರೂಪಾಯಿ ಏತುಂಡ ಆತನ ಪಾಂಡ ಆತ ಪಾಂಡ ಈತು ಪಾಂಡ ಲಾಸ್ಟ್ ಈತು 1 ಲಕ್ಷ ಸೇವಿಂಗ್ಸ್ ಆಪುಂಡು. ನೆನ್ಸ ದೆಪ್ಪು ನಿಂದು ಗೊತ್ತಾಗ್ತದತ್ತ. ಅವಳು ಹೋಳು ಸೊ ನಾನು ಇಂಡೇನು ಪಾಡ್ದೇನೆ ನಾನು ದುಂಬುದ ಬ್ಲಾಗ್ಡೆ ಅಂತ ಪಾದಿಜ್ಜಿ ಅವೇನು ಹೈಡ್ ಮಾಡ್ತದೆ. ಸೊ ಬಾಲೆಲ್ಲ ಒಳ್ಳೆ ತಿರೋಡು ಚಡ್ಡಿ ಊರ ಉಂಡಾಯನ ಪಿಟ್ಟೆನು. ಸೊ ಆಮ್ಲೆಟ್ ಕನೆ ಇದ್ದೀರು ತಿನ್ಕ ಆಮ್ಲೆಟ್ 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 ಬೆಚ್ಚಂಡೆ ಜೋರು ಬೆಚ್ಚಂಡೆ. ತಿಂದು ಬೊಕ್ಕ ಬ್ಲಾಗ್ ಕಂಟಿನ್ಯೂ 10-15 ಬದ್ದಾಟ ನನ್ನ ರಡ್ಡರೆ ಗಂಟೆ ಮಾತ್ರ ಪುನಿ ಬರ್ತ್ಡೇ ಬಾಯ್. ಹಾಕ್ಯಾರ ಗೊತ್ತಿಲ್ಲ. ಸೊ ಒಂದೊಂಜಿ ಈ ವರ್ಷದ ಗಿಫ್ಟ್ ಬೊಕೊಂಜಿ ಕೀ ಪಂಚ ಒಂದು ಕೀ ಪಂಚ್ ಒಂದು ಲಾಸ್ಟ್ ಇಯರ್ದ ಗಿಫ್ಟ್ ಒಂದು ಬೊಕ್ಕ 5 ಲಾಸ್ಟ್ ಇಯರ್ದ ಗಿಫ್ಟ್ ಒಂಜಿಂದು ಬೊಕ್ಕೊಂಜಿ ಪರ್ಸ್ ಅವೇನು ಒಡೆ ದಕ್ಕದ ಮಾಡ್ದೇರು ನಿಜ್ಜಿ ಅರೆ ಒಡೆ ದಕ್ಕದ ಮಾಡ್ದಾರ ಇಜ್ಜತ ಇತ್ತು ಗಲಾಟೆ ಅಲ್ತಂತರಿ ಏನೊಟ್ಟಿಗೆ ಇತ್ತೆ ಗಲಾಟೆ ಅಲ್ತಂತಾರ ಏನೊಟ್ಟಿಗೆ ಅಣ್ಣ ನಿಕ್ಲ ಅಣ್ಣ ಗಲಾಟೆ ಪತ್ತು ಕಾಲ ಇಂಚಾರ್ ಪ್ಲೇ ಇಂಚಾರ್ ಪ್ಲೇಗೆ ಲೈಕ್ ಮಾಡಿ ಪ್ಲೇ ಶೇರ್ ಮಾಡಿ ಪ್ಲೇ ಸಬ್ಸ್ಕ್ರೈಬ್ ಮಾಡಿ ಪ್ಲೇ. ಹಾಂ